ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 31/10/2023 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲಿ ನಿಕುಲಿತ್ತೆ ಪೂಜಾರಿರ್ದು ಪೂಜ್ಯ ಭಿಕ್ಷುಕರಿರ್ದು ರಾಜರಾಹುಂದುಲ್ಲರು. ಆಯ್ನಿರ್ದವರ ನಿಕುಲು ಅಪಾರ ಖುಷಿ ಟುಪ್ಪುಡು ಏಪಲ ಬುಲಿಪೆರಬಲ್ಲಿ. ಪ್ರಶ್ನೆ: ಅವಿನಾಶಿ ಜ್ಞಾನರತ್ನದ ಬರ್ಸೋರ್ದು ಶ್ರೀಮಂತ ಭಾರತಾದ ಮಲ್ಪರೆಗೋಸ್ಕರ ಬಾಬಾ ನಿಕ್ಲಿನು ವಾ ಪಾತೆರಡು ತಮ್ಮ ಸಮಾನಾದ ಮಲ್ತುನೆರು. ಉತ್ತರ: ಜೋಕುಲೆ ಎಂಚ ಯಾನು ರೂಪವಸಂತ ಆದುಲ್ಲೇನೋ ಅಂಚೆನೆ ನಿಕ್ಲೆಲ್ಲ ರೂಪವಸಂತ ಆದ ಮಲ್ಪೆ. ವಾ ಅವಿನಾಶಿ ಜ್ಞಾನರತ್ನಲು ನಿಕ್ಲೆಗೆ ತಿಕ್ಕಿದುಂಡೋ ಐನು ಧಾರಣೆ ಮಲ್ಪುಲೆ, ಬಾಯ್ದು ದಾನ ಮಲ್ಪುಲೆ. ಇಂದುವೆ ಮಹಾದಾನೋರ್ದು ಶ್ರೀಮಂತ ಭಾರತವಾದುಂಡು. ಎಂಚ ನಿಕುಲು ಜೋಕುಲು ಬಾಬರ್ದ ಆಸ್ತಿನ ದೆತನೊಂದುಲ್ಲರೋ ಅಂಚೆನೆ ಬೇತಕ್ಲೆಗ್ಲ ಕೊರ್ಲೆ. ಮಾತೆರೆಗ್ಲ ಮಾರ್ಗುನು ತಿರಿಪವನವು ಸುಖದಾಯಿ ಆದುಪುನನೆ ನಿಕಲ್ನ ಕರ್ತವ್ಯ ಆದುಂಡು. ಗೀತೆ: ನ್ಯಾಯದ ಮಾರ್ಗೊಡು. ಓಂ ಶಾಂತಿ. ಈ ಗೀತೆದ ಕಾಂಗ್ರೆಸ್ ದಕ್ಲೆಗ್ಲ ಹೋಳಿಕೆ ಆಪುಂಡು. ನಿಕುಲು ಜೋಕ್ಲೆಗ್ಲ ಹೋಳಿಕೆ ಆಪುಂಡು. ದಯಪಂಡ ಅಕುಲ ಸಹ ಸಹನೆ ಮಲ್ತದ ಆಂಗ್ಲರ್ದು ಅತ್ತಂಡ ಇಂಗ್ಲೀಷರಿರ್ದು ಭಾರತನು ಮುಕ್ತ ಮಂತೇರು. ಆಯ್ನೆರ್ದವರ ಇಂದು ಅಕಲ್ನ ಖುಷಿಟುಂಡು. ಖುಷಿನಂತೂ ಆಚರಣೆ ಮಲ್ತೊಂದುಲ್ಲೇರು. ಭಲೆ ಅಕುಲು ಏತೆ ಮಲ್ತುಂಡಲ ಸಹ ಪರತ್ ಪ್ರಪಂಚ ಅಂತೂ ಬದಲಾದು ಹೆಜ್ಜಿ. ಪ್ರಪಂಚ ಅಂತೂ ಅವೇ ಪರತ್ತೇ ಆದುಂಡು. ನಿಕುಲು ಜೋಕುಲು ತೆರೆಯೊಂದರು ಶ್ರೀಮತದನುಸಾರ ಎಂಕುಲು ಈ ಪ್ರಪಂಚನು ಪರಿವರ್ತನೆ ಮಲ್ತೊಂದುಲ್ಲ. ಅಂಡ ಅಕುಲು ಶ್ರೀಮತ ಪಂದು ಪನ್ಪುಜಿರು. ಶ್ರೀಮತ ಒರಿ ಭಗವಂತನಾದುಂಡು. ನಿಕುಲಿತ್ತೆ ಬಾಬನ ಶ್ರೇಷ್ಠಾತಿ ಶ್ರೇಷ್ಠ ಮತ ತಮ್ಮಿತ್ತುಳ್ಳರು. ಅಂಡ ಅಕುಲು ಕೃಷ್ಣನ ಮಿತ್ತು ಪಾಡ್ದು ಬಿಡ್ತೇರು. ಇಂದು ಶ್ರೀ ಶಿವಬಾಬನ ಮತವಾದುಂಡು ಪಂದು ಇತ್ತೆ ನಿಕುಲು ಜೋಕ್ಲೆಗೆ ತೆರೆಯುದುಂಡು. ಕೃಷ್ಣಗ್ ಬಾಬಾ ಪಂದು ಪನ್ಪುನವು ಶೋಭಿಸುವುಜಿ. ಶ್ರೀ ಶಿವಬಾಬನ ಮತ ಪಂದು ಪನೋಡಾಪುನು. ಅಂಡ ಶ್ರೀ ಕೃಷ್ಣ ಬಾಬನ ಮತವಾದುಂಡು ಪಂದು ಪನ್ಪುಜಿರು. ನಿಕುಲು ಜೋಕುಲು ಭಾರತನು ಕೂಡ ಪವಿತ್ರವಾದು ಮಲ್ತೊಂದುಲ್ಲರು. ಭಾರತ ಖಂಡನೆ ಮುಖ್ಯವಾದುಂಡು. ದಯಪಂಡ ಇಂದು ಬೇಹದ್ದುದ ಬಾಬಾ ಜನ್ಮ ಸ್ಥಳವಾದುಂಡು. ಇಡೀ ಪ್ರಪಂಚದ ಮನುಷ್ಯ ಮಾತ್ರನ ಬಾಬಲ ಏರುಳ್ಳಿರು ಪಂಡ ಮಾತೆರ್ನಲ ಸದ್ಗತಿ ದಾತಾದುಲ್ಲೇರು. ಅರ್ನ ಜನ್ಮಸ್ಥಳ ಇಂದು ಆದುಂಡು. ಇದಕ್ಕೆ ಸರ್ವೋತ್ತಮ ತೀರ್ಥ ಸ್ಥಳ ಪಂದು ಪನೋಡಾಪುಂಡು. ಇಂಚಿನ ಶ್ರೇಷ್ಠಾತಿ ಶ್ರೇಷ್ಠ ತೀರ್ಥ ಸ್ಥಳ ಓಲ ಹಿಜ್ಜಿ. ಆಂಡ ಗೀತೆಡು ಪುದರ್ನು ಬದಲಾವಣೆ ಮಲ್ತು ಬಿಡ್ತೇರು. ಈ ಭಾರತ ಬೇಹದ್ದುದ ಬಾಬಾ ನ ಜನ್ಮಸ್ಥಳವಾದುಂಡು ಪನ್ಪುನೇನು ಭಾರತವಾಸಿಲು ಅಕುಲೆ ತೆರೆಯೊಂದಿಜೇರು. ಶಿವರಾತ್ರಿನ ಆಚರಣೆ ಮಲ್ಪಿರ. ಅಂಡ ಶಿವಯ್ಯರ್ ಏಪ ಬತ್ತೇರು. ಆರ್ನ ನಾಮ ರೂಪ ಎಂಚಿನ ಪನ್ಪುನೆನ್ ತೆರೆಯೊಂದಿಜೇರು. ಐನು ನಿಕುಲಿತ್ತ ತೆರೆಯೊಂದರು. ಇಂದು ಪರಮಾತ್ಮನ ರೂಪ ಪಂದು ಮನುಷ್ಯನ ಸ್ಪಷ್ಟವಾದ ತೆರಿಪೋಡು ಪಂದು ಶಿವಲಿಂಗದ ಚಿತ್ರೋಡು ಬೊಲ್ದುದ ನಕ್ಷತ್ರನು ತೋಜಿಪೋಯರು. ಅಂಡ ಪೂಜೆ ಇಂಚಿನೇನು ಎಂಚ ಮಲ್ಪುನಿ. ಆಯ್ನೆರ್ದವರ ಮಸ್ತ್ ಮಲ್ಲ ರೂಪನು ಮಲ್ಪೇರು. ವಾಸ್ತವಡು ಪರಮಾತ್ಮೆ ನಕ್ಷತ್ರದಲ್ಲ ಕೊಲ್ಲೆರು. ಬಾಬಾ ವಜ್ರದ ವ್ಯಾಪಾರಿಲ ಆದುಲ್ಲೇರು. ಬಾಬಾ ಗೊತ್ತುಂಡು ಒಂಜಿ ಕಲ್ಲು ಈ ರೀತಿ ಇಪ್ಪುಂಡು ಐನು ಸ್ಟಾರ್, ರೂಬಿ, ಮಾಣಿಕ್ಯ, ನೀಲಂ ಇಂಚ ಪನ್ಪೇರು. ಅವು ಮಸ್ತ್ ಅತ್ಯಮೂಲ್ಯವಾದುಪ್ಪುಂಡು. ಪತ್ರಿಕೆಡ್ಲ ಬತ್ತದಿತ್ತುಂಡು ಮಾತಿರ್ದಲ ಮಲ್ಲ ವಜ್ರ ಇಂಚಿನಕ್ಲೆರ್ದು ಕಲವು ಆಂಡು ಪಂಡು. ಆಯ್ನೆರ್ದವರ ಈ ಶಿವಲಿಂಗ ಕೆಂಪು ಬಣ್ಣುಡು. ಐತ ನಡುಟು ಬೊಲ್ದುದ ನಕ್ಷತ್ರ ಉಂಡು. ಸರ್ಚ್ ಲೈಟ್ ಇಂದೆನು ತೆರಿಪವನೆಟ್ಟು ಮಸ್ತ್ ಸಹಜ ಆದುಂಡು. ಸ್ಟಾರ್ ಲೈಟ್ ಇಂದೆನು ತೆರಿಪವನೆಟ್ಟು ಮಸ್ತ್ ಸಹಜವಾದುಂಡು. ನಕ್ಷತ್ರ ಬೊಲ್ದುದ ಬಣ್ಣದಾದುಪ್ಪುಂಡು. ಆತ್ಮಲ ಸಹ ಬೊಲ್ದುದ ಬಣ್ಣುಡೆ ಸಾಕ್ಷಾತ್ಕಾರ ಆಪುಂಡು. ವಸ್ತುವಂತೂ ಇಂದುವೇ ಆದುಂಡು. ಕೇವಲ ನಕ್ಷತ್ರದ ರೂಪಡು ದಿವಡಾಪುಂಡು. ಬೊಕ್ಕ ದಾದೆಲ್ಲ ಬರೆಪುನ ಅವಶ್ಯಕತೆ ಜಿಂದೆನು ತೆರಿಪೇರ ಮಸ್ತ್ ಸಹಜ ಆದುಪ್ಪುಂಡು. ತಿರ್ತುಡು ಈ ಬರವಣಿಗೆಲ ಇಪ್ಪುಡು ಸ್ವರ್ಗದ ರಾಜ್ಯಭಾಗ್ಯ ತಮ್ಮ ಜನ್ಮಸಿದ್ಧ ಅಧಿಕಾರವಾದುಂಡು. ದಯಪಂಡ ಬೇರು ಸ್ವರ್ಗದ ರಚಯಿತ ಆದುಲ್ಲೇರು. ಐದವರ ಸ್ಟಾರ್ ಲೈಟ್ನು ಪಾರೋಡಾಪುಂಡು. ಈತೆ ಬಾಬಾ ಆದೇಶ ಕೊರೊಂದುಲ್ಲೇರು. ಐನೆರ್ದವರ ತಕ್ಷಣ ಕೆಲಸ ಮಲ್ತು ಬಿಡುಡು. ಇಂಚಿನ ಕಲ್ಲುಲ ಒಪ್ಪುಂಡು. ಐಟ್ಲ ನಕ್ಷತ್ರ ಮಸ್ತ್ ಪೊರ್ಲಾದು ತೋಜುಂಡು. ಐಕ್ ಮಸ್ತ್ ಬೆಲೆ ಒಪ್ಪುಂಡು. ಸತ್ಯಗೊಟ್ಟಂತೂ ಈ ವಸ್ತುಲೆಗ್ ಬೆಲೆ ಒಪ್ಪುಜಿ. ಅಲ್ಪ ಈ ವಜ್ರನು ಕಲ್ಲುದ ಸಮಾನ ಮಹಲುಡು ಪಾಡೊಂದುಪ್ಪೇರು. ಈ ಜಗತ್ತಿತ್ತೆ ಪರಿವರ್ತನೆ ಆವೊಂದುಂಡು. ಎಂಕುಲು ಸ್ವರ್ಗದ ಮಾಲೀಕರೇ ಬಾಬರ್ದ ಆಸ್ತಿ ಪಡೆಯೊಂದುಲ್ಲ ಓದೊಂದುಲ್ಲ ಪನ್ಪುನ ನಿಕ್ಲೆಗ್ ಗೊತ್ತುಂಡು. ಏ ರೇತ್ ಓದುವಿರೋ ಆಂತ್ ಎಡ್ಡೆ ಪದವಿನ ಪಡೆಪೇರು. ಓದೋಡು ಬೊಕ್ಕ ಓದವುಡು
ಪಂಡ ತಮ್ಮ ಸಮಾನ ಮಲ್ಪೊಡು ಅಪಗನೆ ಎಡ್ಡೆ ಪದವಿನ ಪಡೆಯರ ಸಾಧ್ಯ. ಎಂಕ್ಲು ಬ್ರಾಹ್ಮಣರಾದುಲ್ಲ ಎಂಕ್ಲು ಸತ್ಯ ಯಾತ್ರೆಯನ್ನು ಕಲ್ಪೊಡು ಪ್ರತಿಯೊರಿಯಗ್ಲ ಬಾಬನ ಪರಿಚಯನ ಕೊರಡು ಒವ್ವೇ ಮನುಷ್ಯರು ಬಾಬನ ತೆರೆಯುವಂತಿಜೇರು. ಬಾಬಂತು ಒರಿಯೇ ಆದುಲ್ಲೇರು ಒರಿನಕಲು ಮಾತೆರಗ್ಲ ತಮ್ಮ ತಮ್ಮ ಪಾತ್ರ ತಿಕ್ಕುದುಂಡು. ಒರಿಯನ ಪಾತ್ರ ನನರೆಗೆ ತಿಕ್ಕುಜಿ. ಆತ್ಮ ಅವಿನಾಶಿಯಾದುಂಡು ಐತ ರೂಪಲ ಒವ್ವೇ ವ್ಯತ್ಯಾಸ ದುಪ್ಪುಜಿ. ಶರೀರೋಡು ವ್ಯತ್ಯಾಸ ಉಂಡು ಬೊಕ ಪ್ರತಿಯೊರಿಯನ ಪಾತ್ರೊಡ್ಲ ವ್ಯತ್ಯಾಸ ಉಂಡು. ಪ್ರತಿಯೊಂಜಿ ಆತ್ಮವು ಬುಲ್ಪುದ ನಕ್ಷತ್ರವಾದುಂಡು ಐಟ್ ಅವಿನಾಶಿ ಪಾತ್ರ ಜೀಯಿದನು. ಇಂದಿನ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ತೆರೆಯೊಂದೇರು ವೃಕುಟಿತ ಮಧ್ಯಡು ಅವಿನಾಶಿಯನ ನಕ್ಷತ್ರ ಮೆನ್ಕೊಂದುಂಡು ಬಂದು ಗಾಯನ ಮಲ್ಪೇರು. ಏತಿ ಎಲ್ಲಿಯ ನಕ್ಷತ್ರ ಐಟು 84 ಜನ್ಮದ ಪಾತ್ರ ಜಿಂಜಿದನು. ಈ ಪಾತ್ರನು ಏಪ ಕೇನುವೆರೋ ಮೊಕ್ಲೆಗೆ ಓದವನಕುಲು ಸ್ವಯಂ ಪರಮಾತ್ಮ ಆದುಲ್ಲೇರು ಪಂದು ತೆರೆದು ನಿಕುಲು ಮಾತೆರೆಗ್ಲ ತೆರಿಪಲೆ ಪಂದು ಅವಕಾಶ ಕೊರ್ಪೇರು. ಭಲೆ ಕ್ರಿಶ್ಚಿಯನ್ನರ ಆಂಗ್ಲ ಭಾಷೆಯನ್ನು ತೆರೆದುಪ್ಪೇರು. ನಿಕುಲು ಹಿಂದಿಡು ಪಲ್ಲೆ ಕೂಡ ಅನುವಾದಕರು ಆಂಗ್ಲ ಭಾಷೆಡು ಅನುವಾದ ಮಲ್ತದು ಪನ್ಪೇರು. ಅಕಲ್ನ ಕಾಯ್ತಾಲ ಅನುವಾದಕರ್ಲ ಉಪ್ಪೇರು. ಬಾಬನ ಪರಿಚಯ ಅಂತೂ ಕೊರಡಾಪುಂಡು. ಎಂಚ ಬಾಬಾ ದುಃಖ ಹರ್ತ ಸುಖ ಕರ್ತ ಆದುಲ್ಲೇರೋ ಅಂಚನೆ ಜೋಕುಲಾವಡು. ಪ್ರತಿಯೊರೆಗ್ಲ ಮಾರ್ಗ ತೊಜ್ಪವಡು ಬೇತಕ್ಲೇನು ಸುಖದಾಯಿ ಆದು ಮಲ್ಪುನವು ನಿಕುಲು ಜೋಕುಲ್ನ ಕರ್ತವ್ಯವಾದುಂಡು. ನಿಕುಲು ಸ್ವಯಂ ಬಾಬರ್ದು ಈತ ಆಸ್ತಿನ ಪಡೆಯೊಂದುಲ್ಲರಂದು ಇತ್ತಂಡ ಬೇತಕ್ಲೆ ಕೊರಡಾಪುಂಡು. ಇಂದು ಮಹಾದಾನವಾದುಂಡು. ಈ ಒಂಜೊಂಜಿ ಮಹಾವಾಕ್ಯ ಲಕ್ಷಾಂತರ ಬೆಲೆ ಎತ್ತಿನಾದುಂಡು. ಶಾಸ್ತ್ರದ ವಾಕ್ಯಲು ಒಂಜು ವೇಳೆ ಲಕ್ಷಾಂತರ ರೂಪಾಯಿನ ಅಮೂಲ್ಯವಾದಿತ್ತಂಡ ಭಾರತ ಈತ ಕಂಗಾಲಾದು ದ್ಯಾಗ ಆದಿತ್ತದು. ಆಯ್ದವರ ನಿಕುಲು ಜೋಕುಲು ಬಾಬನ ಪರಿಚಯನ ಕೊರಡು ಆರು ಪರಮಾತ್ಮ ಆದುಲ್ಲೇರು ಆಂಡ ಅವಿನಾಶಿ ಜ್ಞಾನರತ್ನದ ಬರ್ಸ ಎಂಚ ಸುರಿಸವನಿ ಅವಶ್ಯವಾದ ಶರೀರ ಬೋಡಾಪುಂಡು. ಬಾಬಾ ಬತ್ತದು ನಿಕ್ಲೇನು ರೂಪ ಬಸಂತ ಅದು ಮಲ್ಪೇರು. ಅವಿನಾಶಿ ಜ್ಞಾನರತ್ನದ ಧಾರಣೆ ಮಲ್ಪಡು. ವಾ ರತ್ನೊಲೆಗೆ ಏರ್ಲ ಬೆಲೆ ಕಟ್ಟರೆ ಸಾಧ್ಯ ಇಜ್ಜೋ ಐನು ಮುಖದ ಮೂಲಕ ನಿಕುಲು ದಾನ ಮಲ್ಪಡು. ಐತ ಮಿತ್ತುಲ ಸಹ ಒಂಜಿ ಕತೆ ಉಂಡು. ಇನ್ನು ಮಾತೆಲ್ಲ ನಿಕುಲು ಧಾರಣೆ ಮಲ್ಪಡು. ಶಿವಬಾಬಾ ಭೋಲಾನಾಥ ಜೋಳಿಗೆನು ಜಿಂಜಲೆ ಬಂದು ಪನ್ಪೇರು. ಈ ಅವಿನಾಶಿ ಜ್ಞಾನರತ್ನವ್ರದ್ದು ಜೋಳಿಗೆನು ಜಿಂಜವಡು ಐದು ಬೊಕ್ಕ ಅಲ್ಪ ತಮ್ಮ ಮಹಲು ವಜ್ರ ವೈಡೂರ್ಯದ್ದಾದುಪ್ಪುಂಡು. ಪ್ರತಿಯೊರಿಯಗಲ ತೆರಿಪವಡು ಒಲ್ಪ ಬಾಬಾ ಒಪ್ಪೆರೋ ಅವು ನಿರ್ವಾಣಧಾಮ ಮುಕ್ತಿಧಾಮವಾದುಂಡು. ಬುದ್ಧ ಮುಂಚಿನಕ್ಲೆಗ ನಿರ್ವಾಣಗು ಪೊಯ್ರು ಬಂದು ಪನ್ಪೇರು. ಅವು ಸರ್ವೇರ್ನ ಇಲ್ಲಾದುಂಡತ್ತೆ. ಅವು ಬಾಬನ ಇಲ್ಲಾದುಂಡು. ಬಾಬಾ ಇತ್ತೆ ಸರ್ವೇರಲ್ಲ ಲೆತೊಂದು ಪೈರ ಬೈದೇರು. ಅಪಾರ ಧನ ಸಂಪತ್ತನ್ನು ಕೊರೊಂದುಲ್ಲೇರು. ಐದವರ ಬಾಬನ ಪರಿಚಯ ನಿಕುಲು ಕೊರಂದೆತ್ತಂಡ ಏರು ಕೊರ್ಪೇರು. ಬಾಬಾ ಪನ್ಪೇರು ಯಾನ ಕ್ರಿಶ್ಚಿಯನ್ ಆದುಲ್ಲೆ ಇಂಚಿನ ಧರ್ಮದ ಆದುಲ್ಲೆ ಪನ್ಪುನ ಮಾತಲ ದೇಹದ ಧರ್ಮವಾದುಂಡು. ಇನ್ನೇನು ಮಾತೆಲ್ಲ ಬುರ್ದು ಇತ್ತೆ ಏನನ್ನು ನೆನಪು ಮಲ್ಪಲೆ ಬೇರೆನೆ ನಿಕುಲು ಭಕ್ತಿ ಮಾರ್ಗಡು ನೆನಪು ಮಲ್ತೊಂದು ಬೈದರು. ಅಂತ್ಯಮತಿ ಸೋಗತಿ ಬಂದು ಗಾಯನ ಉಂಡು. ಗ್ರಂಥೊಡ್ಲ ಸಹ ಇಂದು ಅಂತಿಮ ಸಮಯಡು ಏರು ಸ್ತ್ರೀನ ಸ್ಮರಣೆ ಮಲ್ಪೇರೋ ಅಪಗ ನಾಯಿ ಅತ್ತಂಡ ಪೆತ್ತಂತೂ ಆಪುಜಿ ಅಂಡ ಜನ್ಮ ಅಂತೂ ತಿಕ್ಕುಂಡತ್ತೆ. ಮುಲ್ಪ ಬಾಬಾ ಪನ್ಪೇರು ಆತ್ಮಾಭಿಮಾನಿಯಾಲೆ ಏನನ್ನು ನೆನಪು ಮಲ್ಪಲೆ ನಿಕುಲು ತಮ್ಮ ಬಾಬನ ಅಂಚನೆ ಇಲ್ಲನು ಮರೆತು ಪೋತರು. ಇತ್ತೆ ನಾಟಕ ಪೂರ್ಣ ಒಂದುಂಡು ಕೂಡ ಪುನರಾವರ್ತನೆ ಆಪುಂಡು. ಇಸ್ಲಾಮಿ ಬೌದ್ಧ ಕ್ರಿಶ್ಚಿಯನ್ ಮಾತೆಲ್ಲ ತಮ್ಮ ಪಾತ್ರನ ಪುನರಾವರ್ತನೆ ಮಲ್ಪೆರ ಬೈದೇರು. ಈ ನಾಟಕ ಮಸ್ತು ಸರಿ ಕೂಡ ರಚನೆ ಅದುಂಡು. ಅಂಡ ಒವ್ವೆ ಆದಿ ಅಂತ್ಯ ಇಜ್ಜಿ ನಾಟಕದ ಆದಿ ಅಂತ್ಯವಂತ ಉಂಡು. ಕುಡ ತನ್ನಾತಿಗೆ ಪುನರಾವರ್ತನೆ ಅಂದುಪ್ಪುಂಡು. ಈ ಪಾತೆರಳು ಏರಿಗೆ ಅರ್ಥ ಆದುಪ್ಪುಂಡು. ಆಕುಲು ಬೇತಕ್ಲೆಗ್ಲ ಬಾಬನ್ ತೆರೆಯುಲ್ಲೆ ಬಂದು ಪನೊಲಿ. ಬಾಬನ್ ತೆರೆಯಂದೆ ಉಪ್ಪುನ ಕಾರಣ ಮನುಷ್ಯರು ಅನಾಥ ಆದುಲ್ಲೇರು. ಇತ್ತೆ ಲಡೈ ಮಲ್ಪೊಡ್ಚಿ ಪಂದು ಪಣ್ಣುಂಡಲ ಸಹ ಒತ್ತೊನುಜೇರು. ಕ್ರಿಶ್ಚಿಯನ್ನರ್ಲ ಮಲ್ಲಕುಲು ಆದುಲ್ಲೇರು. ಸರ್ವೇರ್ನ ಗುರು ಆದುಲ್ಲೇರು. ಐದವರ ಗುರುನ ಮತತ ಲೆಕ್ಕ ದಯಗೆ ನಡಪುಜೇರು. ಮೊಕಲು ಏರ್ನನೆ ಪಾತ್ರನು ಒತ್ತೊನುಜೇರು. ಬಾಬನೆ ಬತ್ತದು ಮತನು ಕೊರ್ಪೇರು ಪಂದ ಮಾತೆರೆಗಲು ತೆರಿಪೋಡು. ನಿಧಾನವಾದ ಮಾತ ಧರ್ಮದಕ್ಕಲು ಅರ್ಥ ಮಲ್ತೊನೇರು. ಸುರುಕು ನಿಕುಲು ಕೇವಲ ಒಂತೆ ಸಿಂಧುಲು ಮಾತ ಇತ್ತರು. ಇತ್ತೆ ಮಾತೆರ್ಲ ಬರ್ರೆ ಶುರು ಮಲ್ತೇರು. ಕ್ರಿಶ್ಚಿಯನ್ನರೆಗ್ಲ ಸಹ ಬಾಬನ ಪರಿಚಯನ ಕೊರಡು. ಇಂದೆರ್ದು ಅಕುಲ ಸಹ ಬಾಬರ್ದ ಆಸ್ತಿನ ಪಡೆಯಂಡ್ರೆ ಹಕ್ಕುದಾರ ಆವಡು. ಇನ್ನೆಟ್ಟು ಸುಸ್ತಾಯರ ಬಲ್ಲಿ ಪ್ರದರ್ಶನಿ ಮಸ್ತ್ ಜೋರಾದು ನಡಪುಂಡು. ಸೇವಾಧಾರಿ ಜೋಕುಲ್ನ ಮಿತ್ತು ಸರ್ವಿಸ್ದ ಮಲ್ಲ ಜವಾಬ್ದಾರಿ ಉಂಡು. ಅಕುಲೆ ಬಾಬನ ಹೃದಯ ನೇರುವೆರು. ಅಂಚನೆ ಸಿಂಹಾಸನದ ಮಿತ್ತು ಕುಲ್ವೇರು. ಮಹಾದಾನಿ ಆವಡು. ಅಂಚನೆ ಬಾಬನ ನೆನಪು ಮಲ್ಪೊಡು. ಅಕುಲು ನನೊಂಜಿ ಜನ್ಮಗು ಇನ್ಸುರು ಮಲ್ಪೇರು. ಈಶ್ವರಾರ್ಥವಾದು ಪಂಡ ಕೃಷ್ಣನ ಪುದರುಡು ದಾನ ಮಲ್ಪೇರು. ವಾಸ್ತವಡು ಕೃಷ್ಣ ಸಾಹುಕಾರ ದಾನ ಪಡೆಯೊಂದುಲ್ಲೇರು. ಐದವರ ಕೃಷ್ಣಲ ಬಾಬರ್ದ ಆಸ್ತಿನ ಪಡೆಯೊಂದುಲ್ಲೇರು. ಸ್ವರ್ಗದ ರಾಜಕುಮಾರ ಅದು
ಐದು ಬೊಕ್ಕ ಸ್ವರ್ಗದ ಸ್ಥಾಪನೆ ಮಲ್ಪನಾರ್ಯದ ಆಸ್ತಿನ ಪಡೆಯೊಂದುಲ್ಲೇರತ್ತೆ ಅಂಡ ಎಂಚ ಪಡೆತೀರಿ ಇಂದು ಏರ್ನ ಬುದ್ಧಿರ್ಲ ಕುಲ್ಲುಜಿ ಬಾಬನೆ ಕೃಷ್ಣಗ ಆಸ್ತಿನ ಕೊರ್ದು ಆಸ್ತಿಗೆ ದಾನ ಪಂದು ಪನೋಡಾಪುಂಡು ಕನ್ಯಾದಾನವನ್ನು ಮಲ್ಪಿರತ್ತೆ ಇತ್ತೆ ಬಾಬಾ ಪನ್ಪೇರು ಯಾನ ನಿಕ್ಲೆಗ್ ಅವಿನಾಶಿ ಜ್ಞಾನರತ್ನದ ದಾನ ಮಲ್ಪೆರೆ ಬೈದೆ ಇಂದೆಕಾದು ವ್ಯವಸ್ಥೆಯನ್ನು ಮಲ್ಪೊಡಾಪುಂಡು ಭಲೆ ಖರ್ಚಾವಡು ಮಲ್ಲೆಜ್ಜಿ ಎಂಕಲ್ನ ಕೈತಲು ಜೋಕ್ಲಂತೂ ಸಾಕ್ಷಾತ್ಕರಣ ಮಲ್ತೇರು ಇಬ್ರಾಹಿಂ ಬೌದ್ಧ ಕ್ರೈಸ್ತ ಮಲ್ಲಕಲು ಮಾತೆರ್ಲ ಅಂತಿಮೋಡು ಬರ್ಪೇರು ಖಂಡಿತ ಕೇನುವಿರು ಅಪಗತಾನೆ ಪದವಿ ಪಡೆಪೆರತ್ತೆ ಜೋಕ್ಲೆಗೂ ಖುಷಿ ಆಪುಂಡು ಭಾರತದ ಜೊತೆ ಕ್ರಿಶ್ಚಿಯನ್ ಸಂಬಂಧ ಮಸ್ತು ಉಂಡು ರಾಜ್ಯ ಭಾಗ್ಯನು ದೆತೊಂದೇರು ಕೂಡ ತಿರತಿರ್ಗವೆರು ಅಕ್ಲು ಭಾರತನು ಮಸ್ತ್ ಸಂಭಾಲನೆ ಮಲ್ಪೊಡು ಒಂಜಿ ವೇಳೆ ಭಾರತನು ಏರಾಂಡಲ ಲಡೈ ಮಲ್ಪೆರೆ ಬತ್ತೆರ್ದ ಮಾತ ಕಾಸುಲ ಸಮಾಪ್ತಿ ಆಪುಂಡು ಭಾರತದಕ್ಲು ಕಾಸನ್ನು ಮಸ್ತ್ ಕೊಡ್ತೇರು ಆಯ್ನಿರ್ದವರ ಮಾತ ಕಡೆರ್ದಲ ರಕ್ಷಣೆ ಮಲ್ಪೆರೆ ಪ್ರಯತ್ನ ಮಲ್ಪೇರು ಮೊಕ್ಕಲಿಗೆ ಅವಶ್ಯವಾದ ಸಹಯೋಗ ಲಬೋಡು ಬೊಕ್ಕ ಐಕಾದ ಸಂಭಾಲನೆ ಮಲ್ಪೊಡು ಬಾಬಾಗ ಭಾರತ ಬಡ ದೇಶವಾದುಂಡು ಬಂದು ಗೊತ್ತುಂಡು ಅಲ್ಪೊಡ್ದುಲ ಸಹಯೋಗನು ಕೊರ್ಪವೆರು ಅಂಚನೆ ಸ್ವಯಂ ಬತ್ತದ ಸಹಯೋಗ ಕೊರೊಂದುಲ್ಲೇರು ಅಕ್ಲು ಇತ್ತೆ ಸಹಯೋಗ ಕೊರೊಂದುಲ್ಲೇರು ಐದು ಬೊಕ್ಕ ಭವಿಷ್ಯದ ಬಾಬಾ ಸಹಯೋಗನು ಕೊರ್ಪೇರು ಇತ್ತೆ ಮಸ್ತ್ ಎಡ್ಡೆ ಅಪನಂಚಿನ ಒಂಜಿ ಮಂಟಪನು ಮಲ್ಪಲೆ ಅಲ್ಪ ಮಾತ ಕ್ರಿಶ್ಚಿಯನ್ ನೆರೆಗಳ ನಿಮಂತ್ರಣನು ಕೊರಡು ಏತು ಎಡ್ಡೆಡ್ಡೆ ಚಿತ್ರಳುಂಡು ಇಂದೆಟು ಪೂರ್ಣ ಜ್ಞಾನ ಉಂಡು ದಿನ ಪ್ರತಿದಿನ ಬುದ್ಧಿದ ಬೀಗ ಓಪನ ಒಂದು ಪೋಪುಂಡು ನಿಕ್ಲೆ ಗೊತ್ತುಂಡು ಈತಿ ಎಲ್ಲಿ ಆತ್ಮುಡು ಏತು ಮಲ್ಲ ಪಾತ್ರವನ್ನೇ ಜಿಂಜಿದುಂಡು ವಿಜ್ಞಾನಲ ಸಹ ಈ ಪಾತ್ರದ ಮಿತ್ತು ಆಶ್ಚರ್ಯ ಪಡಪೇರು ಏರೋ ಎಂಕ್ಲೆಗ್ ಪ್ರೇರಣೆ ಕೊರೊಂದುಲ್ಲೇರು ಪನ್ಪುನೇನು ತೆರಿವಿರು ವಿನಾಶವಂತು ಖಂಡಿತ ಆವಡೆ ಆಪುಂಡು ಇಂದು ಡ್ರಾಮುಡು ನಿಗದಿಯಾದುಂಡು ಶಂಕರನ ಹೂವೆ ಪಾತೆರೆಜ್ಜಿ ನಿಮಿತ್ತ ಮಾತ್ರವಾದ ಮೊಕಲ ಪುದರುಂಡು ಪ್ರಾಕೃತಿಕ ವಿಕೋಪಲಂತೂ ಆವಡೆ ಆಪುಂಡು ಈ ಪಾತೆರನು ಕೇನು ನೆರೆದವರ ಅಕಲು ಮಸ್ತ್ ಖುಷಿ ಪಡಪೇರು ನಿಕ್ಲೆಗ್ ಮಸ್ತ್ ಧನ್ಯವಾದನು ಪನ್ಪೇರು ಮಸ್ತ್ ವಿದೇಶಿಯರು ಬರ್ಪೇರು ನಿಕ್ಲನ ಕೈತಲು ಬರ್ಪೇರು ಪಂದ ಅವಶ್ಯವಾದ ದಾನ ಮಲ್ಪೊಡು ಈ ಸಮಯಡು ಮಾತೆರ್ಲ ಅನಾಥೇರು ಕಂಗಾಲಾದುಲ್ಲೇರು ಇಡೀ ಜಗತ್ತು ಅನಾಥ ಆದು ಉಂಡು ದೇ ಪಂಡ ಮಾತಾಪಿತರ್ನ ಪರಿಚಯವಿಜ್ಜಿ ನಿಕುಲು ಈ ವಿಶ್ವದ ಮಾಲೀಕ ಒಂದುಲ್ಲರು ಐದವರ ಜೋಕ್ಲಿಗೆ ಸರ್ವಿಸ್ದ ನಶೆಪ್ಪುಡು ಮಾತಾ ಆತ್ಮನು ಲೆತ್ತೊಂದು ಪೈರೆ ಬಾಬಾ ಬೈದೇರು ಆಯ್ನಿರ್ದವರ ಬತದು ತೆರಿಯುಲ್ಲೆ ಪಂದು ಪತ್ರ ಬರೆಲೆ ಖಂಡಿತ ಇತ್ತೆ ನಾಟಕ ಪೂರ್ಣ ಅಂಡ್ ಬಾಬಾ ಲೆತ್ತೊಂದು ಪೈರೆ ಬೈದೇರು ಐದು ಬೊಕ್ಕ ಎಂಕುಲು ಸುಖ ಧಾಮಗು ಬರ್ಪ ಪಂಡ ಆತ್ಮ ಖುಷಿ ಆಪುನು ಅರ್ಧ ಕಲ್ಪ ಪೂಜಾರಿಯಾದು ಬಾಬನು ನೆನಪು ಮಲ್ತ ಇತ್ತೆ ಕುಡ ಪೂಜ್ಯ ಆವುಡಾಪುಂಡು ಐದವರ ಏತೊಂಜಿ ಖುಷಿ ಆವುಡು ಖುಷಿ ಇಜ್ಜಂದುಪ್ಪು ನೆರೆದವರ ಬುಳ್ತೊಂದುಪ್ಪೇರು ಏರು ಬುಲಿಪಿರು ಅಕಲು ಕಳೆ ಉಣುವಿರು ಹಾ ಅಂಚಿನ ಸುಖ ಕೊರ್ಪುನಂಚಿನ ಬಾಬನ ನೆನಪುಡು ಪ್ರೇಮದ ಕಣ್ಣೀರು ಬತ್ತಂಡ ಅವು ಮಾಲೆದ ಮನಿ ಆಪುಂಡು ಬಾಬನ ಶ್ರೀಮತವ್ರದ್ದು ಶ್ರೇಷ್ಠ ಆಪರು ಆ ಬಾಬಾ ಪನ್ಪೇರು ಹೆಜ್ಜೆ ಹೆಜ್ಜೆರ್ಲ ಬಾಬನ ಶ್ರೀಮತದ ಲೆಕ್ಕ ನಡಪಲೆ ಶ್ರೀಮತನೇ ಶ್ರೇಷ್ಠ ಮಸ್ತ್ ಶ್ರೇಷ್ಠ ವಿದ್ಯೆಯಾದುಂಡು ಯಾತ್ರೆಲೆಗೆ ಮನುಷ್ಯರು ಪೋಪೇರು ಮಸ್ತ್ ಪರಿಸ್ಥಿతులు ಎದುರುಗು ಬರೊಂದುಪ್ಪುಡು ಸುರುಕು ನಡತೊಂದು ಪೋಂದುಪ್ಪೇರು ಇತ್ತೆ ಸರ್ಕಾರ ಸುಲಭ ಮಲ್ತದಲು ಐದವರ ಬಾಬಾ ತೇರಿಪೇರು ಹೆಜ್ಜೆ ಹೆಜ್ಜೆಡು ಶ್ರೀಮತದ ಲೆಕ್ಕ ನಡಪಲೆ ಜೋಪಾನವಾದ ಏರಿಯರಡ ವೈಕುಂಠದ ಪ್ರಾಪ್ತಿ ಬೂರಿಯರಡ ಪುಡಿ ಪುಡಿ ಹೆಜ್ಜೆ ಹೆಜ್ಜೆಡ್ಲ ಸಲಹೆನು ಪಡೆಯುವುದು ಶಿವಬಾಬಾ ತ್ರೋ ಬ್ರಹ್ಮ ಪಂಡ ಬ್ರಹ್ಮಕುಮಾರಿ ಪಂದು ಪತ್ರವನ್ನು ಬರೆಯಲೆ ಅಪಗ ಶಿವಬಾಬನ ನೆನಪು ಬರ್ಪುಂಡು ಅಂಡ ಮಸ್ತ್ ಜೋಕುಲು ಪತ್ರ ಬರೆಪುನನೇ ಮರೆಪೇರು ಒಂಜಿ ದಿನ ಮಾತೆರ್ನಲ ಬುದ್ಧಿದ ಬೀಗ ಖಂಡಿತ ಓಪನ್ ಆಪುಂಡು ಜೋಕ್ಲೆಗ್ ಸರ್ವಿಸ್ದ ಮಸ್ತ್ ಆಸಕ್ತಿ ಬೋಡು ಮಸ್ತ್ ಸರ್ವಿಸ್ ಮಲ್ಪುಡು ಇಂದು ಸಹ ಡ್ರಾಮುಡು ನಿಗದಿಯಾದುಂಡು ತನ್ನಾತಿಗೆ ಖರ್ಚು ಬರ್ಪುಂಡು ಪಂಡ ತನ್ನಾತಿಗೆ ಖರ್ಚುಲ ಬರ್ಪುಂಡು ಅನಾಯಾಸವಾದೆ ಮಾತಲ ಆವೊಂದು ಪೋಪುಂಡು ಬಾಬಾ ಪನ್ಪೇರು ನಿಕ್ಲೆಗ್ ಮೂಜಿ ಹೆಜ್ಜೆ ಭೂಮಿ ತಿಕ್ಕುಂಡಲ ಕಷ್ಟ ಆದುಪ್ಪುಂಡು ಆಂಡಲ ಸಹ ನಿಕುಲು ಕಲ್ಪದ ಸುರುಕು ಭಾರತನು ಸ್ವರ್ಗವಾದ ಮಲ್ತದರು ಎಡ್ಡೆ ವಿಷಯ ಬಾಬಾ ಮಸ್ತ್ ತೆರಿಪೇರು ಧಾರಣೆಲ ಆವಡು ಹೆಚ್ಚು ಒನಸು ತಿನ್ಪು ನೆರೆದವರ ಜೀರ್ಣ ಆದುಪ್ಪುಜಿ ಪ್ರದರ್ಶನಡು ಭಲೆ ಮಸ್ತ್ ಜನ ಬರ್ಪೇರು ಅಂಡ ಉರಿಯಗ್ಲ ಸಹ ಮೊಕ್ಲೆಗ್ ಓದವನಕಲು ಅತ್ತನ ರಾಜಯೋಗನು ಕಲ್ಪವನಾರು ಬಾಬನೆ ಪಂದು ನಿಶ್ಚಯ ಕುಲ್ಲುಜಿ ಸುರುಸುರುಕು ಈ ನಿಶ್ಚಯನು ಕುಲ್ಲವಡು ನಿಕುಲು ತೆರಿಪವಲಿ ಮೊಕುಲು ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರು ರಚಯಿತ ಅಂತೂ ಒರಿಯೇ ಪ್ರಜಾಪಿತ ಪರಮಪಿತ ಪರಮಾತ್ಮ ಆದುಲ್ಲೇರು ಬಾಬರ್ದೇ ಆಸ್ತಿ ತಿಕ್ಕೊಂಡು ಓಡೆ ಮುಟ್ಟ ಬಾಬಾಗ ಜೋಕ್ಲಾದು ಪುಜೋ ಅಡೆ ಮುಟ್ಟ ಆಸ್ತಿ ತಿಕ್ಕ್ಯಾರ ಸಾಧ್ಯಜ್ಜಿ ಭಕ್ತರಿಗೆ ಫಲ ಕೊರ್ಪುನಂಚಿನಾರು ಬಾಬಾದುಲ್ಲೇರು ಈತು ಮಾತ ಬ್ರಹ್ಮಕುಮಾರ ಕುಮಾರಿಯರುಲ್ಲೇರು ಬೊಕ್ಕ ಪ್ರಜಾಪಿತ ಬ್ರಹ್ಮಗಳ ಸಹ ಕ್ರಿಯೇಟರ್ ಪಂದು ಪನುಡಾಪುಂಡು ಈತೆ ಪೊಸ ಜಗತ್ತದ ರಚನೆಯಾದುಂಡು ಭಗವಾನು ಆಚ ಯಾನು ನಿಕ್ಲೆಗ್ ರಾಜಯೋಗನು ಕಲ್ಪವೆ ಎಡ್ಡ ವಿಷಯ
ಮಧುರಾತಿ ಮಧುರ ಅದೃಷ್ಟ ನಕ್ಷತ್ರದ ಪ್ರತಿ ಜ್ಞಾನ ಸೂರ್ಯ ಜ್ಞಾನ ಚಂದ್ರಮನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಹೃದಯ ಸಿಂಹಾಸನೋಡು ಕುಲ್ಯರೆ ಸರ್ವಿಸ್ದ ಜವಾಬ್ದಾರಿನ ದೆತನೋಡು ಖಂಡಿತ ಮಹಾದಾನಿಯಾವಡು ದಾನ ಮಲ್ಪುನೆಟ್ಟು ಒಂತೆ ಖರ್ಚಾಂಡಲ ಮಲ್ಲಜ್ಜಿ. ಗುರಿ ಉನ್ನತವಾದುಂಡು ಆಯ್ನೆರ್ದವರ ಮಸ್ತ್ ಎಚ್ಚರವಾದ ನಡಪುಡು ಹೆಜ್ಜೆ ಹೆಜ್ಜೆಡು ಶ್ರೀಮತನು ಪಡೆಯೋಡಾಪುಂಡು. ವರದಾನ ಲಗಣ್ಣದ ಅಗ್ನಿಡು ಮಾತ ಚಿಂತೆನು ಸಮಾಪ್ತಿ ಮಲ್ಪುನಂಚಿನ ನಿಶ್ಚಯ ಬುದ್ಧಿ ನಿಶ್ಚಿಂತ ಭವ. ವಾ ಜೋಕ್ಲು ನಿಶ್ಚಯ ಬುದ್ಧಿ ದಕ್ಲಾದುಲ್ಲಿ ರಾಕುಲು ಮಾತ ಪಾತೆರುಡು ನಿಶ್ಚಿಂತ ಆದುಪ್ಪಿರು. ಚಿಂತೆ ಮಾತಲ ಸಮಾಪ್ತಿಯಾಂಡು ಬಾಬನ ಚಿಂತೆದ ಚಿತ್ತೆರ್ದು ಮಿತ್ತು ದೆರ್ತದು ಹೃದಯ ಸಿಂಹಾಸನಡು ಕುಲ್ಲ ಒಂದು ಬುಡಿಯರು. ಬಾಬನೊಟ್ಟಿಗೆ ಲಗನ್ ಜಾಸ್ತಿ ಆಂಡು ಬೊಕ್ಕ ಲಗನದ ಆಧಾರದ್ದು ಲಗನದ ಅಗ್ನಿರ್ದು ಮಾತ ಚಿಂತೆಲು ಸಮಾಪ್ತಿಯಾಂಡು ಎಂಚ ಪಂಡ ಅವು ಇಜ್ಜಂದ ಇಜ್ಜಿ ಶರೀರದ್ದು ಚಿಂತೆಲ ಇಜ್ಜಿ ಮನಸ್ಸರ್ದು ಒವ್ವೆ ವ್ಯರ್ಥ ಚಿಂತೆಲ ಇಜ್ಜಿ ಬೊಕ್ಕ ಧನತ್ತ ಚಿಂತೆಲ ಇಜ್ಜಿ ಎಂಚಿನಾಪುಂಡು ಪನ್ಪುನಲ ಇಜ್ಜಿ ಜ್ಞಾನದ ಶಕ್ತಿರ್ದು ಮಾತೆಲ್ಲ ತೆರಿಯೊಂದು ಬುಡಿಯರು. ಐನೆರ್ದವರ ಮಾತ ಚಿಂತೆರ್ದು ದೂರಾದು ನಿಶ್ಚಿಂತ ಜೀವನಾಡು. ಸ್ಲೋಗನ್ ಇಂಚ ಅಚಲ ಅಡೋಲಾದುಪ್ಪುಲೆ ಐದು ಒವ್ವೆ ಪ್ರಕಾರದ ಸಮಸ್ಯೆಲ ಬುದ್ಧಿ ಪನ್ಪುನ ಕಾರಣ ಗದ್ದೆರೆ ಸಾಧ್ಯ ಆದುಪ್ಪುಜಿ. ಅಚ್ಚ ಓಂ ಶಾಂತಿ.